Hi ನಮಸ್ಕಾರ ಮಾತೆರೆಗ್ಲ, Manjula love from Tulunadu YouTube ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಧ್ರುವೀತೆ ಹುಷಾರಾದಿಲ್ಲ ಧ್ರುವಿ, ಧ್ರುವೀತೆ ಹುಷಾರಾದಿಲ್ಲ. ಚೆಮ್ಮ ಉಂಡು ಧ್ರುವಿಗಿತ್ತೆ. ಬೋಳ ಶಾಲೆಡ್ ಡ್ಯಾನ್ಸ್ ಉಂಡು, ಡ್ಯಾನ್ಸ್ ತುಲೆ. ಏನೋ ಡ್ಯಾನ್ಸ್ ದಪ್ಪುದಾರೆ? ಏನು ಡ್ಯಾನ್ಸ್ ಅವು? ಹನಿ ಹನಿ ಇಬ್ಬನಿ ಡ್ಯಾನ್ಸ್. ಧ್ರುವಿನ ಡ್ರೆಸ್ ಅವು ಅರ್ಧರ ಪಾಡ್ದೆ, pink colour dress ಬೊಕ black pant, ಸಾರಿ ಬ್ಲ್ಯಾಕ್ ಚಡ್ಡಿ. ಗಂಟೆ ಮೂಜಿ ಮುಕ್ಕದ ಅಂಡ್ 7 ಗಂಟೆಗೆ ಲೆತ್ತೊಂದು ಬರೋಲಿ ಇಂದು ಪಂಡೆರ್. ಆಂಡಲ ಎಂಕುಲು ಒಂಜಿ 4-5 ಗಂಟೆ ಕಂಚಿ ಪೋದು ಕುಲ್ಲುವ, ಬೇತೆ ಡ್ಯಾನ್ಸ್ ಮಾತ ತೂವರೆ ಆಪುಂಡು ಪಂಡ. ಅಂಚ ಇನಿ ಧ್ರುವಿನ ಫಸ್ಟ್ ಡ್ಯಾನ್ಸ್ ಸ್ಟೇಜ್ಡ್. ಅಂಚ ಲಾಯ್ಕ್ ಮಲ್ತು ಮಲ್ಪೊಡಿ, ವೀಡಿಯೋ ಮಲ್ಪೆ. ಹಾಂ, ಸ್ಟೇಜ್ ಮಲ್ಪೋರತಿ? ಸ್ಟೇಜ್ ಪೋಪರತಿ ಡ್ಯಾನ್ಸ್ ಮಲ್ಪರ? ಹಾಂ, ಸ್ಟೇಜ್ ಪೋಪೆ ಬಂಡೆ ತೂಕ. ಬೊಕ ನಿಗಲೆ ಶೇರ್ ಮಲ್ಪಯಾನ ದುವಿ ಎಂಚ ಡ್ಯಾನ್ಸ್ ಮಲ್ದೆ ಬಂದು. ಈತುಲ ಎಂಚ ರೆಡಿ ಆತೆ ಡ್ಯಾನ್ಸ್ಗೆ. ದುವಿ ಶೋಕ್ ರೆಡಿ ಆತೈತೆ. ಸ್ಟೇಜ್ ಪೋದು ಡ್ಯಾನ್ಸ್ ಮಲ್ಪರಂಡತೆ ಜೋಕುಲ್ ನಟ್ಟುಗು ಸಾನ್ನಿಧ್ಯ ಎಲ್ಲ ಪಿದಾರ್ದಲು. ಎಂಕುಲು ಮೂಜನ ಒಟ್ಟಿಗೆ ಬೋಪಿನಿ. ಬೊಕ್ಕ ಬರ್ಪಿರು ಮೇರ್ ಬರ್ನಂಗೆ ಏತ್ ಪೊರ್ತಾಪುಣ ಗೊತ್ತುಜ್ಜಿ. 7 ಗಂಟೆಗೆ ಸ್ಕೂಲ್ ಉಡುಪಡು ಬಂತೇರು. ಎಂಕುಲು ಇತ್ತೆ ಗಂಟೆ ಆಜಿ ಅಂಡ, 6 ಗಂಟೆಗೆ ಪೋನುಲ್ಲ ದಯ ಬನ್ನಗ. ಬೊಕ ಅವ್ಲು ಸೀಟ್ ಇಜ್ಜಿಡ, ಬೊಕ ಪಿರೋಡುಕುಲು ಒಂದು ಇಂಕ್ ವೀಡಿಯೋ ಮಲ್ದಂದು ಅಲ್ ತೋಜ್ಜಿ. ದುವಿನ ಫಸ್ಟ್ ಡ್ಯಾನ್ಸ್, ಅಂಚ ಅದಂತ ಕ್ಲಿಯರ್ ಅದು ಮಲ್ಪೊಡು ಪಂದು ಉಲ್ಲೆ. ಬೊಕ ಮರಣಿ ಸಾನ್ನಿಧ್ಯನ ಮಲ್ತಿಲಕ ಆಜಿಡೆ ಅವಿಂದು. ಎಂಕುಲು ಬೋಳ ಶಾಲೆಗೆ ಬತ್ತ ಮೂಲು ಜೋಕುಲ್ನ ನಾಟಕ ಪ್ರದರ್ಶನ ಒಂದಿತ್ತುಂಡು, ಒನಕೆ ಓಬವ್ವ ಪಂದ್. ಅಂಚ ಜೋಕುಲ್ನ ನಾಟಕ ತೂದು ಆಯ್ ಬೊಕ್ಕ ಮೂಲು ವನಸುಲ ಇತ್ತುಂಡು. ಬೇಗ ವನಸ್ ದೀದಿತ್ತೆರ್, ಆಜೆ ಮುಕ್ಕಾಲಿಗೆ ವನಸ್ ಸ್ಟಾರ್ಟ್ ಆತುಂಡು. ಅಂಚ ಬೊಕ್ಕ ವನಸ್ ಮಾತ ಮಲ್ತ. ಜೋಕುಲ್ನ ನಾಟಕಲ ಎಂತು ಬಾರಿ ಲಾಯ್ಕ್ ಇತ್ತುಂಡು. ಜೋಕುಲು ಎಡ್ಡೆ ನಾಟಕ ಪ್ರದರ್ಶನ ಮಲ್ತೆರ್. ಪಾವನಿ ದುವಿ ಇಲ್ಲಡೆ ಎಡ್ಡೆ ಚುರುಕಿತ್ತೆ. ಮೂಲು ಬತ್ತದ ಡ್ಯಾನ್ಸ್ ಮಲ್ಪುಜಿ ಅಮ್ಮ ಪನೊಂದುಲ್ಲೆ. ಅಂಚ ಇತ್ತೆ ಮೇಕಪ್ ಮಲ್ಪರೆಲ್ಲ ಉಂಡು. ಐಕ್ ಬುಲ್ತುಂದುಲ್ಲೆ. ಮೇಕಪ್ಲ ಬೊರ್ಚಿ ದಾಲ ಬೊರ್ಚಿಂದು. ಇತ್ತೆ ಇಂಬೆರ್ ಎಂಚ ಕನ್ವಿನ್ಸ್ ಮಲ್ಪುನಿಂದೆ ಆತುಂಡು. ಟೀಚರ್ ಪಂಡೆರ್ ಮೇಕಪ್ ಮಲ್ಪುಲ, ಲಾಯ್ಕ್ ತೋಜುಂಡಿಂದು. ಆಂಡಲ ಕೇಂದಿಜಿ. ಪೊಪ್ಪ ಶೇಮ್ ಶೇಮ್ ಪನ್ಪೆರ್ಗೆ ಐಕ್. ಪೊಪ್ಪ ಶೇಮ್ ಶೇಮ್ ಪನ್ಪೆರ್ ಎಂಕ್ ಮೇಕಪ್ ಮಲ್ತುಂಡ ಮೇಕಪ್ ಮಲ್ಪುಜಿ ಯಾನ್, ಪೊಪ್ಪ ಶೇಮ್ ಶೇಮ್ ಪನ್ಪೆರ್ ಇಂದೇ ಬುಲ್ತೊಂದಿತ್ತೆ. ಅಂಚ ಟೀಚರ್ ಬೊಕ ಕನ್ವಿನ್ಸ್ ಮಲ್ತುದು ಒಂಜಿ ಎಂಚಲ ಆಯ್ನೊಂಜಿ ಡ್ಯಾನ್ಕ್ ಮೇಕಪ್ ಮಲ್ಪರೆಗ್ ಆಯ್ನೊಂಜಿ ಕುಲ್ಲಯೆರ್. Wow, super. Wow. ದುವಿಗ್ makeup ಮಲ್ತದ್ ಲಿಪ್ಸ್ಟಿಕ್ ಪಾಡ್ದೆರ್. ಆಯ್ಗೆಂತು ಒಂಚಲ ಒಂದಿತ್ತಲು ರಡ್ಡ್ ಮೂಜಿ ಸಲ ಒಚ್ಚಿ ಬೊಕ ಐಗ್ ಪಾಡಿಯೆರ್ ಕುಡಲ, ಬುಡ್ಜೆರ್ ಟೀಚರ್ಲ. ಅಂಚ ಜೋಕುಲು ಮಾತ ಬಾರಿ ಪೊರ್ಲು ತೋಜಿಯ. ಎಲ್ಯ ಜೋಕುಲ್ನ ಡ್ಯಾನ್ಸ್, ಎಲ್ಯ ಜೋಕುಲ್ನ ಇಂಚ ಮಾತ ಆಕ್ಟಿವಿಟಿ ತೂವನಗ ಎಂತು ಖುಷಿ ಆಪುಂಡು. ಜೋಕುಲು ಎಂಚ ಮಲ್ತುಂಡಲ ಪೊರ್ಲೆ. ಕಿನ್ಯ ಜೋಕುಲು, ಬಿಟೆ ಬಿಟ್ಟೆ ಜೋಕುಲು, ಜೋಕುಲ್ನ ಡ್ಯಾನ್ಸ್ ತೂಪಿನನೊಂಜಿ ಖುಷಿ. ಮಲ್ಲ ಮಲ್ಲ ಜೋಕುಲ್ನ ಡ್ಯಾನ್ಸ್ ಇರ್ದು ಎಲ್ಯ ಜೋಕುಲ್ನ ಮಲ್ಪುನ ಡ್ಯಾನ್ಸ್ ನಮಕ್ ಬೊಕ್ಕ ಜೋಕುಲು ಮಲ್ಲನಗ ಒಂಜಿ ಮೆಮೊರಿ ಇಂದೇ ಪನೊಲಿ. ಅಂಚ ಈ ಒಂಜಿ ಡ್ಯಾನ್ಸ್ ದ ಪದ್ಯಲ ಯಾನ್ ಈ ಒಂಜಿ ವೀಡಿಯೋಡು ಪಾಡ್ದಿಜ್ಜಿ. ದಾಯೆ ಪನ್ನಗ ನಮ್ಮ ಯೂಟ್ಯೂಬ್ ಚಾನಲ್ಡ್ ಬೇತೆ ಪದ್ಯ ಪಾಡುಂಡ, ಪದ್ಯ ಪಾಡುಂಡ. ನಮ್ಮೊಂಜಿ ಪಾಡಿನಂಚಿನ ವೀಡಿಯೋಗು ಕಾಪಿರೈಟ್ ಬರ್ಪುಂಡು ಆ ಕಾರಣಗ್ ಯಾನ್ ಪಾಡ್ದಿಜಿ. ಹನಿ ಹನಿ ಇಬ್ಬನಿ ನಿನ್ನ ಬಾಚಿಕೊಳ್ಳುವ ಆಸೆ ಪಂದ್ ಪದ್ಯ ಜೋಕುಲು ಮಸ್ತ್ ಲಾಯ್ಕ್ ಡ್ಯಾನ್ಸ್ ಮಲ್ತ. ಪಾಪ ದುವಿಗ್ ಮಸ್ತ್ ಸ್ಟೆಪ್ ಮಾತ್ರ ಪೋತುಂಡು ಇಲ್ಲಡಿ ಯಾನ್ ಅವು ಸಾಂಗ್ ಪಾಡಿ ಪೆಟ್ಟಿಗೆ ಒಂಜಿ ಸ್ಟೆಪ್ ಮಾತ್ರ ಬುಡಂದೆ ಆತ ಲಾಯ್ಕ್ ಮಲ್ತೊಂದಿತ್ತೆ. ಮೂಲಾಯ್ಗ್ ದಾಲ ನೆನಪೇ ಇಜ್ಜಿ. ನಲೈನ್ ದಿನ ಜ್ವರ ಬತ್ತುದು ಆಯ್ಗ್ ಡ್ಯಾನ್ಸ್ ಕೆಲವೊಂಜಿ ಸ್ಟೆಪ್ ನೆನಪೋತುಂಡು ಆಂಡಲ ಮಲ್ಲೆಜ್ಜಿ ತೋಜುಂಡು ಪಾಪ ಆಯ್ಗ್ ಡ್ಯಾನ್ಸ್ ಮಲ್ಪುನಲ ಅಂತೆ ಜ್ವರ ಇತ್ತುಂಡು ಆಯ್ಗ್ ಪಂದತ್ ಕೆಲವು ಜೋಕುಲು ಪಾಪ ಜ್ವರತನೆ ಇತ್ತ ಆಂಡಲ ಜೋಕುಲು ಈತ್ ಮಲ್ತಿನನೆ ಮಲ್ಲ ಜೋಕುಲ್ನ ಡ್ಯಾನ್ಸ್ ಈತ್ ಬತ್ತಿನನೆ ಮಲ್ಲ ಇಂದ್ ಪನೊಲಿ. ಎಲ್ಲೆ ಜೋಕುಲು ಎಂಚ ಮಲ್ತುನಲ್ಲ ನಡಪೊಣ್ಣು ತೂವರೆಗೆ ಖುಷಿ ಇಂದ್ ಪನೊಲಿ. ಅಂಚನೆ ಯಾನ್ ಮನದಾನಿ ವೀಡಿಯೋ ಕಂಟಿನ್ಯೂ ಮಲ್ತಿನಿ ಎಂಕ್ ಎನ್ನಂಜ ಆಂಟಿನ ಇಲ್ಲೊಕ್ಕೆಲ್ ಪೋರೆತ್ತುಂಡು ಅಂಚ ಅನ್ಎಕ್ಸ್ಪೆಕ್ಟೆಡ್ ಆದ್ ಯಾನ್ ಇಲ್ಲೊಕ್ಕೆಲ್ ಬತ್ತಿನಿ ಇಂದ್ ಪನೊಲಿ. ಧ್ರುವಿಗ್ ಜ್ವರ ಲ ಇತ್ತುಂಡು ಅಂಚ ಆಯೆನ್ ಬರಿತಗಲ್ ಇಲ್ಲಡ್ ಬುಡ್ದು ಬೈದೆ. ಅರ್ನ ಇಲ್ಲೊಕ್ಕೆಲ್ ಪಂಡ ಎನ್ನ ಅಮ್ಮನ ತಮ್ಮಲೆನ ಮಗಲ್ ಬೂರುವೆರ್ ಅಂಚ ಅಮ್ಮಗ್ ಬರ್ರೆ ಆತುಜಿ ಅಮ್ಮ ಬೈಜೆರ್ ಅಂಚಾದ್ ಯಾನ್ ಬರೊಡೆ ಆಂಡ್ ಎಂಕ್ ಬೊಕ ಕೈತಲ್ಲ ಮೊಗಲ್ನ ಇಲ್ಲ್ ಎಂಕ್ಲೆಗ್ ಎಚ್ಚಿ ದೂರ ಇಜ್ಜಿ ಒಂಜಿ 20 ನಿಮಿಷ ಆದಿ ಟೂ ವೀಲರ್ ಡ್ ಬರ್ಪುಂಡ ಅಂಚ ಯಾನ್ ಬೊಕ ಬತ್ತಿನಿ. ಅಂಚ ತಿರ್ತುಡು ಒಂಜಿ ಹಾಲ್ ರಡ್ಡ್ ಬೆಡ್ ರೂಮ್ ಒಂಜಿ ಬೆಡ್ ರೂಮ್ ಡ್ ಅಟ್ಯಾಚ್ ಬಾತ್ರೂಮ್ ಇತ್ತುಂಡು ಅಂಚ ಐಡ್ ಬೊಕ ದೇವೆರ್ನ ಮಂಟಪ ದೇವೆರ್ನ ಕೋಣೆನ್ ಸಪರೇಟ್ ಮಲ್ದಿಜೆರ್ ಐಡ್ ಬೊಕ ಮಿತ್ತುಡು ಒಂಜಿ ಗೆಸ್ಟ್ ರೂಮ್ ದಲ್ಕ ಉಂಡು ಐಡ್ ಬೊಕ ಐಟ್ಲ ಒಂಜಿ ವಾಶ್ ರೂಮ್ ದೀತೆರ್ ಅಂಚ ಇಲ್ಲ್ ಮಸ್ತ್ ಲಾಯ್ಕ್ ಉಂಡು. ಆಫ್ಟರ್ ಎ ಲಾಂಗ್ ಟೈಮ್ ಇನ್ಪನಲ್ಲಿ ಮಸ್ತ್ ಜನನ್ ಯಾನ್ ಇನಿ ಮೀಟ್ ಆಯೆ ಇನಿತ ಒಂಜಿ ಇಲ್ಲೊಕ್ಕೆಲ್ಗ್ ಅಂಚ ಇಲ್ಲೊಕ್ಕೆಲ್ ಒರ ಬರ್ಪುಜಿನ್ ಪಂತನ ಮಸ್ತ್ ಯಾನ್ ಮಿಸ್ ಮಲ್ದಿನ ದಾನೆ ಮೊಗಲೆನ್ ಅಂಚ ಮಾತೆರ್ಲ ತಿಕ್ಕಿನೆಂತು ಮಸ್ತ್ ಖುಷಿ ಆಂಡ್ ಇಂಚ ಫಂಕ್ಷನ್ ಮಾತ ತಿಕ್ಕುಂಡ ಮಾತೆರೆಲ್ನ ನಮ ತಿಕ್ಕುದು ಪಾತೆರೊಲಿ ಅವ್ಲೊಂಜಿ ಖುಷಿಯೇ ಅಂಚ ಬೊಕ ಎಂಕುಲು ಬೊಕ ವನಸುಗು ಕುಲ್ಲಿಯ. ಅಮ್ಮ ಬೈಚೇರು ಅಮ್ಮ ಬೈಚೇರು ಐಕ್ಯಾನೆ ಬರ್ತೀನಿ. ಬಟ್ ವಿಡಿಯೋ ಅಂತಲ್ಲ ಬಟ್ ಇಲ್ಲಿ ಪೊರ್ಲಾತುಂಡು. ಬರ್ಪೇವೆ ನನ್ನ ಪಿನ್ನ ಅಮ್ಮ ಬತ್ತಲ್ಲ ತರ್ಪೆ ಅವೇ. ಇಲ್ಲೊಕ್ಕೆಲ್ದ ವನಸುಲ ಆಂಡ್ ಇಲ್ಲೊಕ್ಕೆಲ್ದಿತ್ತೆ ಪಿದಾಡಿಯ ಬಾರಿ ಶೋಕ್ ಇತ್ತುಂಡು ಇತ್ತೆ ಅಲ್ಪನ ಗೊತ್ತುಜ್ಜಿ ಇತ್ತೆ ಬುಲ್ತೊಂದುಲ್ಲೆನ ಅತ್ತಿಗೆನ ಮಲ್ತೊಂದುಲ್ಲೆನ ಗೊತ್ತುಜ್ಜಿ ಎಂಕುಲು ಮಾತ್ರ ಇತ್ತೆ ಟೈಮ್ ಆಂಡ್ ಪಾತೆರ ಪಾತೆರ್ದು ಮಸ್ತ್ ಸಮಯ ಬೊಕ್ಕ ಮಗಳ ಮಾತ ಪಾತೆರ ತಿಕ್ಕಿನಿ ಅಂಚ ಈ ಟೈಮ್ ಬತ್ತುಂಡ ಮತ್ತೆ ದಾದ ಪೋಪುಂಡಿಂದು. ಇನಿ ಕುಲ್ಲಿನಿ ಟೀಚರ್ ಆಗಲಿಲ್ಲ ಅಡತೆ ದುವಿ ಗುಡ್ಡು ಐಸ್ ಕ್ರೀಮ್ ಐಸ್ ಕ್ರೀಮ್ ಇಲ್ಲೋ ಕೆಲ್ದವಲ್ಲ ಐಸ್ ಕ್ರೀಮ್ ಇತ್ತಂಡ ತಿನ್ನಾಗ ದುವಿನ ಮಸ್ತ್ ಎನ್ನಡು ಅಂಚ ಅವಕ ಬರ್ನಾಗ ಐಸ್ ಕ್ರೀಮ್ ಕಂತೀನಿ ಅಂಚ 10 ರೂಪಾಯಿದ ಕುಲ್ಫಿ ಮಾತೆರೆಗ್ಲ ಕಂತೀನಿ. ತುಲೆ ಎಂಕಲೆಗ್ ಸಂಜಿ ಮ್ಯಾಕ್ಸ್ ಆಂಡ್ ಬೇಕ್ಸ್ ಹಿಡ್ದು ಕೇಕ್ ಬೈದ್ಂಡ್ ಇಲ್ಲ. ಏತ್ ಕೆಜಿ ಇದೆ? Half K half KG ghee cake ಒಲ್ಪಲ ಪೋಯರಡ ಸಂಜೀವಿನಿ ಎಂಗಲ್ನ ಈ ಲೋಗೋದ ಕೇಕ್ ಕೇಕ್ನ್ ಗೆತೊಂದು ತಿನ್ಲೆ ಎಡ್ಡೆ ಉಂಡು ಕ್ವಾಲಿಟಿ ಉಂಡು ಎಂಗಲ್ನ ಟೇಸ್ಟ್ ಉಂಡು. ಒಂದು ಕೇಕ್ ಸ್ಟ್ರಾಬೆರಿ ಆದಿತ್ತಡ ಅದಗ ಸ್ಟ್ರಾಬೆರಿ ಇತ್ತು ತಿನ್ನಲಿ. ಕೇಕ್ ಎಂತು ಬಾರಿ ಲಾಯ್ಕ್ ಇತ್ತಂಡ್. ಸಂಜೀವಿನಿ ಸ್ನ್ಯಾಕ್ಸ್ ಆ್ಯಂಡ್ ಬೇಕ್ಸ್ ದಗಲಿಗೆ thank you ಇಂದ್ ಪನ್ಪೆ ಎಂಕಲ್ನೆಗ್ ಕೇಕ್ ಗಿಫ್ಟ್ ಮಲ್ತಿನೇಕ್. ಅಂಚ ವಿಡಿಯೋ ತೂದು ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಸೊಲ್ಮೆಲು. Thank you for watching. Next video ತಿಕ್ಕುವ ಅದ ಮುಟ ಮಾತೆರೆಗ್ಲ ಟೇಕ್ ಕೇರ್, ಬೈ ಬೈ.